Hi lovers family, guys. Good morning. Materegla period tuli old barsa. Ulide mast dull barpun. Ekoskara option iji. Inchine video man kodapundu. Engala sani babala lakad ottara pradi ondulle already. Arthondulle rammana bele nare continue mantundulle. So inidaleji ini illadane routine vlog padondulle. Sanina morning to night muta etapmunatu video bettadu ini nikilnatu share manpane. So in the video nandi start man koddumu nikalnalla namma channel ge subscribe adittu jadan subscribe ali anchene like share comment mantle anchene namma home products pro body tanda ee number ge contact ale namada sadyak baby food baka post delivery medicine open so nikle body tanda buy mantle support mantle healthy food ne tinle ee tin vanadu inta vlog nandi start manpugate tule engala sanina bele tule mul ಏನು ಮಲ್ಪುನ್ ಸಾನ್ವಿ ಇರ್ಲಕ್ಕಲ್ಲಕದು ಏನ ಮಲ್ಪುನು ಏನ ಅಮ್ಮಗೆ ಎಕ್ಸ್ಟ್ರಾ ಬೇಲೆ ಕೊರ್ಪುನೆ ಅಮ್ಮಗೆ ಎಕ್ಸ್ಟ್ರಾ ಬೇಲೆ ಕೊರ್ಪುನೆ ಅಂದೆ ತಿಲೆ ಅವಳು ನಮ್ಮನ ಕುಂಟು ದೀಪಿನ ಡಬ್ಬೆನು ಕಂಕನೆ ಪಾಡ್ದು ಪೋಯರ್ ಇಂಚ ಮೇಲೆ ಅವ್ರು ಕಾಂಡೆ ಕಾಣ್ಲಕ್ಕದು ಬಜ್ಜೆ ಹಿಡ್ ಫುಟ್ಬಾಲ್ ಗೋ ಬಂದುಲ್ಲೇರಲ್ಲ ಬಜ್ಜೆ ಹಿಡ್ ಫುಟ್ಬಾಲ್ ಅದೇ ಸಾನು ಸಮದಿಲೆಪ್ಪ ಹೌದಾ ತಿತ್ತು ಬಾಡ್ನಿ ಸಮದಿಲೆ ini sanviga bachira darasa tamardu korodu anchadu bachira koyere battane anji 7 bachira kod kaite 1 varsha mitta andate anchadu 7 mairade puga gesule ammana mariyala kande neer dose avunu neer dose amma neer dose ge dadu special ge ಚಟ್ನಿ ಹೋಯ್ತು ಚಟ್ನಿಗೆ ಕೊತ್ತಂಬರಿ ಸೊಪ್ಪು ಚಟ್ನಿ ಈ ಬರ್ಸೋಗೆ ಹೆಂಚಿನ ಕಂಟೆಂಟ್ ದಿಕ್ಕು ಜೊತೆ ಬ್ಲಾಗ್ ಮಲ್ಪಾರೆ ಆಯ್ತು ಇಲ್ಲದಲ್ಲೇ ಇದ್ದಾನೆ ಕಂಟೆಂಟ್ ಎಸ್ ಅಂದು ಅಮ್ಮ ದೋಸೆ ಮನ್ಪಾಡು ಸಾನಿ ದಾದ ಅಂತ ಹೇಳ್ತು ಮರ್ದೆಲ್ಲ ರೆಡಿ ಮಂತೇರಮ್ಮ ಬಚ್ಚಿರದ ಆಯ್ತು ನಮ್ಮಡ ಆಯ್ತ ಸಾಂಬ್ರ ಬಳ್ಳಿಲ ಇಜ್ಜಿ ಪೂರ ಪೋತುಡು ಅಳಿಂದೆವು ಜೊತೆಲೆ ನಿಕ್ಲಾಗಿತ್ತೆ ಪಾಡುವೆ ಎಂಚ ಪ್ರಿಪೇರ್ ಮಲ್ಕೊಂಡು ಒಂದು ಮರ್ದು ಈ ಮರ್ದು ನಾನು ಡ್ರಾಪರ್ ಎಡೆ ಕೊರ್ತೀನಿ ವೇಸ್ಟ್ ಹಾಪುಜಿ ಚಮಚ ಹಿಡ್ಕೊಂಡು ಫುಲ್ ವೇಸ್ಟ್ ಹಾಪುನು ಅದಕ್ಕೋಸ್ಕರ ಡ್ರಾಪರ್ ಎಡೆ ಕೊರ್ತೀನಿ ನಾನು ತೆಲೆಂಗಲ್ಲ ಕಿನ್ನಿ ಗೊತ್ತಿ ಬಂದಿಲ್ಲ ಆರ್ನಾತೆಗೆ ಹೊಟ್ಟೆ ಸಾನಿ ದಾದ ಅನ್ಪುನೀರು ಹೆಂಗ ಅನ್ಪುನೆ ಹೆಂಗನೆ ಹೌದಾದ ಪುರ ಫ್ರೂಟ್ಸ್ ಬನಾನಾ ಉಂಡು ತಜಲೆ ಬನಾನಾ ಓಲ್ಡ್ ಬನಾನಾ ಐತಂದೆ ಬಕ್ಕ ಮ್ಯಾಂಗೋ ಉಂಡು ಮ್ಯಾಂಗೋ ಸ್ಟ್ರಾಬೆರಿ ಉಂಡು ಸ್ಟ್ರಾಬೆರಿ yes baka baka adonda pineapple undu pineapple undu orange and orange yes apple and apple yes watermelon and sanvi baka pear and pear yes clap engala chan baba kaltirtale pomegranate on your indi pomegranate on your indate ಶೇ ಇತೇರಗೊಂದು ಮರ್ದು ಪರ್ರೆಂಡು ಪರ್ಪರ ಇಜ್ಜೆ ಚೂರು ಇರಗೆಷ್ಟತೆ ಬಚ್ಚಿರದ ಪರ್ಕನೆ ಬೊಚ್ಚೆ ಅಮ್ಮ ಪರಡೆ ಜೈ ಹಿಂದೆ ಬಾಬಾ ತೀಪೆ ಹಣ್ಣಿದೆ ಚೂರು ತೀಪೆ ಹಣ್ಣಿದ್ಯಾ ನಿಂಗೆಲ್ಲ ಸಾನಿತುಲೆ ನಾನು ಬಲ್ಪ ಅದು ಹೆಂಚಲ ಮರ್ದು ಪರಿಯರು ಖಾಲಿ ಅಂಡಿ ತಯಾರು ಪರ್ಪೇರ್ಗೆ ಖಾಲಿ ಲೋಟೆಡ್ ಆರೆ ಮರ್ದು ಪರ್ಪೇರ್ಗೆ ಅತ್ತೆ ಸಾನ್ವಿ ಸಾನ್ವಿ ಖಾಲಿ ಲೋಟೆಡ್ ಈರೆ ಪರ್ಪನಾ ಶೋಕುಂಡೆ ಮಮ್ಮಮ್ ಶೋಕುಂಡೆ ಸೂಪರ್ ಬನ್ನಿ ಸೂಪರ್ ಎಂಚ ಸೂಪರ್ ಬನ್ನಿ ಇದು ದೊಡ್ಡ ನೆಟ್ಟುಗೋ ಪಕ್ಕಿಗ ಪಡ್ರ ಪಿದಾಡಿದೀನಿ ಅದೇ ಸಾನ್ವಿ ಹಾಯ್ ಪನ್ನಿ ಗೈಸ್ ನಕ್ಲೆ ಹಾಯ್ ಪ್ಲಿಂಗಿಶ್ ಕೊರ್ಲಿಂಗಿಲ್ಲ ಅಂಜಿ ಅಂಚ ಅವಳು ಇರ್ಬೈದಿನ್ ಬಬೂಲು ಅಜ್ಜ ಬೈದಿನಿ ಅಜ್ಜ ದಾದ ಅನ್ಪುನು ಕೇಶ ಬನ್ನಿ ಕೇಶ ಅಪ್ಪನೆ ಅವಳು ಯಾರು ಕೂಚಿದೀನಿ ಅಲ್ಲಿ ಅವೇರು ನೀರ್ ಬಾಬು
दाचू दाशी दादा अब्बू दाशु काम पाडियार इर दोशे पाडियारा ಏಪ ಪಾಡ್ನಿ ದೋಸೆ ಏಪ ಪಾಡಿ ಇಜ್ಜಿ ದಾಸು ಇಜ್ಜಿಗೆ ದೋಸೆ ದೋಸೆ ಇಜ್ಜಿಗೆ ದೊಡ್ಡಕ್ಕೆ ಏನು ದೊಡ್ಡ ಕೊಡ್ತೀರಿ ದೋಸೆ ಹೇಳಿ ದೊಡ್ಡ ದೋಸೆ ಕೊಡ್ತೀರಿಯಾ ಬಡ್ಚಿ ದಾಸ್ ತಿನ್ಪಿನ್ ಬಡ್ಚಾ ನಾಯ್ ಹಾ ಕನ್ಯಾ ಪಂಡ ದೋಸೆ ದಾಶುಕ್ ದೋಸೆ ಕನ್ಯಾ ಪೋಲಿ ದೋಸೆ ಕನ್ನಿ ಬಂಗಾರು ದೋಸೆ ದಾಶು ಕನ್ನಿ ಕನ್ನಿ ಅಲ್ಲ ತಿನ್ನಿ ಮಮ್ಮ ತಿಂದತೆ ತಿಂದತೆ ದಾಶು ತಿಂದತೆ ಅಲ್ಲಿ ಮಮ್ಮ ತಿನ್ಯಾಯಿ ಸಣ್ಣ ದೊಡ್ಡ ಬತ್ತೆ ಇರ್ತಲೆ ಹಾ ಇತ್ತ ಜಾರ್ದು ಇರಂಗಲ್ಲ ಬಂಗಾರು ಟಾಟಾ ಸನ್ನಿ ಟಾಟಾ ಬಾಯ್ ಟಾಟಾ ಪಾಡ್ದು ಬಲ್ಲಿ ಪಾಡ್ದು ಬಲ್ಲಿ ಸಾನ್ವಿ ಲಕ್ಕದು ಒಂತೆ ಪಡ್ತಾಯಿ ಬೊಕ್ಕ ಅರ್ನ ಕೈ ಕಾರು ಮೋನೆ ಪುರ ದೆಕ್ಕುವೆ ಇತ್ತೇನು ಬ್ರಷ್ ಮನ್ಪರೆ ಪೋಪುಜಿ ಅರ್ನ ತಿಂದು ಪುರ ಆಯ್ ಬೊಕ್ಕನೆ ಬ್ರಷ್ ಮನ್ಪುನು ಸೊ ಇತ್ತಾರು ಲಕ್ಕ ಲಕ್ಕದು ಬ್ರಷ್ ಮನ್ಪರ್ಲ ಬಿಡ್ಪುಜಿ ಐಕ್ ಜಸ್ಟ್ ಕೈ ಇಟ್ಟೆ ಒಂತೆ ಬಾಯಿನ ಪುರ ದೆಕ್ಕುವೆ ಅಂಚನೆ ಬಾಯಿಗೊಂತೆ ನೀರು ಪುರ ಪಾಡ್ದು ಗುಳು ಗುಳು ಪುರ ಮಲ್ಪಾವೆ ಅಂಚನೆ ಕೈ ಕಾರು ಪುರ ಲಾಯ್ಕಡೆ ದೆಕ್ಕಾವೆ ಪೂರ ಬ್ರೇಕ್ಫಾಸ್ಟ್ ಪುರ ಆಯ್ ಬೊಕ್ಕನೆ ಬ್ರಷ್ ಬೊಕ್ಕ ಮೀಪಾವನಿ ಆನೆ ಸಾನ್ವಿಗೆ ಮರ್ದು ಕೊರಿ ಬೊಕ್ಕ ಇನಿ ಯಾರನ್ನ ಬ್ರೇಕ್ಫಾಸ್ಟ್ಲಿ ನೀರು ದೋಸೆ ಎಲ್ಲ ಕೊತ್ತಂಬರಿ ಸೊಪ್ಪು ಚಟ್ನಿ ಇಲ್ಲ ಅಂಚೆ ನಂಗೆ ಲೋಟೆ ನೀರು ದೀತೆ ಫಸ್ಟಿಗೆ ನೀರು ಕೊಡ್ದು ಬೊಕ್ಕ ಒಂದೇನು ಕೊಡ್ತೀನಿ ನೆಟ್ಟು ಫುಲ್ ಟೈಮ್ ಪೂಜೆರು ಏತಾಬನ ತಿನ್ಬೇಕು ಹೋಯ್ತು ನಮ್ಮ ಕೊರ್ಕ ಸಾನ್ವಿಗೆ ರಬರಪ್ಪ ಸಾನ್ವಿಗೆ ಅಲ್ಲಿಗೆ ಅಲೆ ಲೋಟೆಡ್ ನೀರು ಪರ್ಪಿನ ಪಂಡ ಮಸ್ತ್ ಇಷ್ಟ ಅದಕ್ಕೋಸ್ಕರ ನೀರು ಅಂತ ಜಾಸ್ತಿ ಉಪ್ಪುಂಡು ಬಟ್ ಏನು ಪತ್ತುವೆ ಇದು ತಿಂದು ಪುರ ಆಂಡುತ್ತಲೆ ನನ್ನತ್ತೆ ಒಂತೆ ಕಾರ್ಟೂನ್ ತೂಪೋಲು ಅಂಚೆನೆ ತದಂಡ್ಲ ಗೊಬ್ಬುಡೊಂದು ಮನಸ್ಸು ಅಂಡ ಗೊಬ್ಬುಲು ಇಜಿಂಡ ಕಾರ್ಟೂನೇ ಜಾಸ್ತಿ ಅದು ತಗೊಂಡು ಪೋಲು ಸಾನ್ವಿನ ಇತ್ತೆ ಅನ್ಮೂಲ್ ಮೀ ಪಾರಲೆ ತೊಂಬತ್ತೆ ಯಾನಿತ್ತು ಸಾನ್ವಿಗೆ ಯೂಸ್ ಮನ್ನ ಬ್ರಷ್ ತೊಲೆ ಸಾನ್ವಿನ ಕೈಟ್ ನಿಕ್ಲೆ ತೋಜೊಂದುಪ್ಪು ಅಮೆಝಾನ್ದ ಲಿಂಕ್ ಲ ಪಾಡ್ವೆ ಇಂಚಿನ ಬ್ರಷ್ ಯಾನಿತ್ತೆ ಯೂಸ್ ಮನ್ಪುನು ಒಂದು ಮಸ್ತ್ ಹೆಲ್ಪ್ ಆಪುಂಡು ನಂಗೆ ಇಜಿಂಡ ನಮ್ಮನೆ ಬಾಯ್ದುಲೆ ಪೂರ ಪಾಡೋಡು ಒಂದಿಟ್ಟಾಂಡ ನಮ್ಮ ಕಾಲಿ ತಿರ್ಗ ಒಂತುನ್ನಾಂಡು ಇಡೀ ಕೂಲಿನ ಪೂರ ದೆಕ್ಕೊಂಡವ್ವೆ ಸೊ ಇತ್ತದಲೆ ಮೀ ಪಾದ್ ಬತ್ತದ ಸಾನ್ವಿನ ಜಪ್ಪ ಒಂದುಲ್ಲೆ ನಿಕ್ಲೆ ಬಾಯಿ ಮಂತ ಒಂದುಲ್ಲೆ ಇರ್ತಲೆ ಅಮ್ಮ ತುಲೆ ಇನಿ ಪಂಪ್ಕಿನ್ ಬೊಕ್ಕ ತೌತದ ಒಂಜಿ ರೆಸಿಪಿ ಮಲ್ಪೇರು ಅವು ಎಂಚಪ್ಪುನ್ ಪಂಡ ನಿಕ್ಲೆ ಟೆಂಪಲ್ ಸ್ಟೈಲ್ ತಿಕ್ಕೊಂತುಲೆ ಅಂಚೆನೆ ನಮ್ಮ ವೈಟ್ ರೈಸ್ಗಂತೂ ಮಸ್ತ್ ಶೋಕ್ ಹಾಕೊಂಡು ಅದಕ್ಕೋಸ್ಕರ ಆ ರೆಸಿಪಿ ನಂಗೆ ರಪ್ಪ ಶೇರ್ ಮಾಡ್ತು ನಿಕಲ್ ನಟು ನಾಂದು ಈ ಮರಿಯಲ್ಲಗ ನಿಕಲು ಈ ರೆಸಿಪಿ ಮಂತಾರ ನಿಕ್ಲಾಗ ದೇವಸ್ಥಾನಕ್ಕೆ ಬೋಡೊಂದು ಏಜ್ ಆತು ಲಾಯ್ಕ್ ಹಾಕೊಂಡು ದೇವಸ್ಥಾನದ ಲಕ್ಕನೆ ಈ ರೆಸಿಪಿ ಹಾಕೊಂಡು ಇಲ್ಲದ ಟ್ರೈ ಮಂತೂಲೆ ಕಾಲೇಜ್ ಸಿಂಪಲ್ ಅಮ್ಮ ಪೂರ ಮೂಲ ಇಂಗ್ರೀಡಿಯೆಂಟ್ಸ್ ಪೂರ ಆಲ್ರೆಡಿ ರೆಡಿ ಮಂತಿತ್ತೇರು ನಿಕ್ಲಾಗ ಏತೆ ಏತೆ ಎಂಚಿನ ಎಂಚಿನ ಅಂತ ಪನ್ಪೇರು ಅಂಚನೆ ಮಂತ ಪೋಯಲ್ದ ಅಂಡ್ ಹತೆ ಅಮ್ಮ ಇದು ಇಂಗ್ರೀಡಿಯೆಂಟ್ಸ್ ನಿಕ್ಲೆ ತೋಚ್ಪಾವೆ ಅಂತ ಅದ ಮತ್ತ ಬೋರ್ಡ್ ಅಂದು ಫಸ್ಟ್ ಒಂಜಿ ತುಂಡು ಕೆಂಬುಡೆ ಒಂಜಿ ಅರ್ಧ ತೌತೆ ಬೊಕ್ಕ ಒಂಜಿ ನೀರುಳ್ಳಿ ಅವೇನು ಪೂರ ತುಂಡು ಅಲ್ಪೋಡು ಬೊಕ್ಕ ಬದನೆ ಎತ್ತದಲ್ಲೇ ಜಾಬು ನಮ್ಮ ಬದನೆ ಅಂತ ಈ ಸರಿ ಕಂದಜ ಐಕ್ ಸಾಮಾನು 2 ಚಮಚ ಕೊತ್ತಂಬರಿ ಒಂಜಿ ಚಮಚ ಜೀರಿಗೆ ಒಂಜಿ ಚಮಚ ಕಡಲೆಬೇಳೆ ಒಂಜ 2 ಚಮಚ ಉರ್ದಿನ ಬೇಳೆ ಬೊಕ್ಕ ಒಂಚೂರು ಈತು ಬೋಡು ಹುಳಿ ಈತು ಬೆಲ್ಲ ಬೋಡು ಒಂಜಿ ನೀರುಳ್ಳಿ ಒಂಜಿ 4 ಬೆಳ್ಳುಳ್ಳಿ ಒಂಜಿ ಈತು ಮುಂಚಿ ಬೋಡು ನೆಕ್ ಖಾರ ಒಂಜಿ 10-15 ಬೊಕ್ಕ ಒಂಜಿ ಚೂರು ಹಿಂಗ್ ಬೋಡೆ ಬೊಕ್ಕ ಉಪ್ಪು ಐಕ್ ರುಚಿಗೆ ತಕ್ಕ ಉಪ್ಪು ಬೊಕ್ಕ ಎಣ್ಣೆ ಕೊಂಚ ಒಗ್ಗರಣೆ ಆತೆ ಬೊಕ್ಕ ಇಂದು ಪಾಡೋಡು ಬೊಕ್ಕ ತೊಗರ್ಸಲೆ ಒಂಜಿ ಚೂರು ಒಂಜಿ ವಾಟಿ ತೊಗರ್ಸಲೆ ಪಾಡ್ನ ಸೊ ಈತೆ ಎಂಚ ಮಲ್ಪುನು ಚೂರು ತೊಗರ್ಸಲೆ ಬೇಯರ್ದಿ ಓಡು ಫಸ್ಟ್ ತೊಗರಿಸಲೆ ಬೇಯರೆ ಬೊಕ್ಕ ತುಂಡುಲೆ ತೊಗರ್ಸಲೆ ಬೇಯ್ದ ವಿಸಿಲ್ ಒಂಜಿ 4 ವಿಸಿಲ್ ತೊಗರ್ಸಲೆ ಒಂಜಿ 4 ವಿಸಿಲ್ ಬೋಡು 4 ವಿಸಿಲ್ ಬೊಕ್ಕ ಅದಕ್ಕೆ ಒಂಜಿ 2 ವಿಸಿಲ್ ಯಾವ ತರಕಾರಿ ಅವು ಬೇಗ ಬೇಪುಂಡತೆ ಪಾಡೋಡು ಉಪ್ಪು ಉಪ್ಪು ಪುರ ಬೊಕ್ಕ ಸರಿ ತರ ಬೇಯ್ತ ನಡು ಸಾನ್ ಬಾಬಲ್ಲ ತೊಂಬರೊಂದುಲ್ಲ ಇರ್ತದೆ ಅದಪ್ಪ ದಾಯ ಬರ್ತೀವಿ ಕಾಟು ಸನ್ವಿ ಈರ್ ಮಲ್ಪೋರ ದೊಡ್ಡಾಗ ಹೆಲ್ಪ್ ಮಲ್ಪೋರ ಯಾವ್ದು ಹೆಲ್ಪ್ ಮಲ್ಪೋರ ದೊಡ್ಡಾಗ ಬಾಬು ಬರ್ಚಾ ದೂರ ಹೋಗ್ನು ನೀರು ಕಂಟಿ ಬಾರ್ದಿನಿ
ಇತ್ತೆ ಎಣ್ಣೆ ದೀಕ ಒಂದು ದಾಯ ಪಂಡ ಈ ಸಾಮಾನ್ ಪೂರ ಪೊತ್ಕೊಡತೆ ಅದಕ್ಕೋಸ್ಕರ ಎಣ್ಣೆ ಪಾಟಿನಿ ಫಸ್ಟ್ ಮುಂಚಿ ಅಂಚನೆ ಕಡಲೆಬೇಳೆ ಫಸ್ಟ್ ಕಡಲೆಬೇಳೆ ನೆಕ್ಸ್ಟ್ ಉರ್ದು ಸಲಾಯಿ ಇಂದನ್ ಮೂಜೆ ನೋಡ್ತು ಫ್ರೈ ಮಾಡ್ಕೊಡತೆ ಸೊರು ಗೈಸ್ ಎಕಡೆ ಮಿಕ್ಸ್ ಆಂಡ್ ಒಂಜಿ ಚಮಚದಾತ ಅರಿಲ ಉಂಡು ಅವೆಲ್ಲ ಪೊತ್ಪಾರೆ ಉಂಡು ನಂಗೆ ಐತೊಟ್ಟಿಗೆ ಪೊತ್ಪಾರೆ ನೆತ್ತೊಟ್ಟಿಗೆ ಓಕೆ ನಾನೈತೆ ನೆಕ್ಸ್ಟ್ ಒರಿದಿನೇನು ಪೂರ ಪಾಡೋಡು ಕೊತ್ತಂಬರಿ ಜೀರಿಗೆ ಅವನ್ನೆಲ್ಲ ಒಂದ್ 2 ನಿಮಿಷ ಫ್ರೈ ಮಾಡ್ಬೋದು ಬೇಳೆ ಬೇಯ್ತೇನೆ ಗೈಸ್ ನಾನೈತೆ ತುಲೇಕ್ ಪೂರ ತರಕಾರಿನ ಪೂರ ಪಾಡಿ ರಂಚನೆ ಅಥವಾ ಬೆಲ್ಲ ಕೊಡ್ತೇನೆ ಅಂಚೆನೆ ಉಪ್ಪು ಇತ್ತೇನು ಪಾಡ್ದು ಒಂದ್ 2 ಸಿಟಿ ಆವತ್ತೆ 2 ಸಿಟಿ ಬೇಯ್ಪುಡು ಅಂಚೆನೆ ನಮ್ಮ ಫ್ರೈ ಮಲ್ತಿನ ಮಸಾಲನ್ ಪೂರ ಗ್ರೇವಿ ಮಲ್ತಿ ದಾಂಡು ತುಲೆ ಬೊಕ್ಕ ಐಕ್ ಪಾಡ್ರಂಡು ಈಗ ಸಾನ್ವಿಗೆ ಬೆಲ್ಲ ಬೋಡಿರೆಗ ಬೆಲ್ಲ ಖಾಲಿ ಬೆಲ್ಲ ಖಾಲಿ ಅಪ್ಪೋ ತರಕಾರಿ ಎಲ್ಲ ಬೇಯ್ತಂಡು ಅಂಚನೆ ಮಸಾಲ ರೆಡಿ ಆತಂಡು ನಿಕುಲ್ ತುಯ್ಯಾರೆ ತುಲೆ ಮೂಲಂದು ನಾನಿತ ಒಗ್ಗರಣೆಗೆ ರೆಡಿ ಮಾಡ್ಕೊಡು ಅದಕ್ಕೋಸ್ಕರ ಒಂಜಿ ಬನಲೆಗ್ ಒಂಚೂರು ಎಣ್ಣೆ ಒಂಜಿ 3 ಟೇಬಲ್ ಸ್ಪೂನ್ ಆಯ್ತು ಒಂಜಿ 3 ಟೇಬಲ್ ಸ್ಪೂನ್ ಆತು ತಾರದ ಎಣ್ಣೆ ಐಕ್ ನಾರ್ಮಲ್ ನಮ್ಮ ಇಂಚ ಒಗ್ಗರಣೆ ಕೊರಪ ಅಂಚೆನೆ ತುಲೆ ಬೆಳ್ಳುಳ್ಳಿ ಅಂತ ಜಾಸ್ತಿ ಉಂಡು 7 ಬೆಳ್ಳುಳ್ಳಿ ಉಂಡು ಒಂಜಿ 2 ಮುಂಚಿ ಉಂಡು ತುಲೆ ಅಂಚನೆ ಐಕಡ್ ನಿಕ್ಲೆಗ್ ತೋಚ್ಪಾಯರಮ್ಮ ಒಂಜಿ ನೀರುಳ್ಳಿ ಅವು ಸ್ವಲ್ಪ ಕೊಂತ ಬೇಸೊಪ್ಪು ಅಂಚನೆ ಉರ್ದು ಸಲಾಯ್ ಫಸ್ಟ್ ಇತ್ತೇನು ಸಾಸಿವೆ ಬಾಡ್ಗ ಮತ್ತೆ ಮಾತೆಲ್ಲ ಪಾಡು ಮೆಲ್ಲದಿ ಉಡಾವೆ ರಾಜರ್ ಬರ್ತಿರ್ತದೆ ರಾಜರ್ ಪೋಯಿನಿಯ ರಾಜರುತ್ತೆ ಜಳಕಾದ್ ಬರ್ತಿದ್ದೆ ಅದೇ ಅಮ್ಮ ಕೊಟ್ಟು ಎರ್ದಾದನ ಕೈದು ಶೋಕ್ ಮಂತ್ ಫ್ರೈ ಮಾಡ್ಬೋದ ಸಿಂಪಲ್ ರೆಸಿಪಿ ದಾಲ ಕಷ್ಟ ಇದ್ದಿ ಮಸ್ತ್ ಈಸಿ ರೆಸಿಪಿ ದೇವಸ್ಥಾನದ ಸ್ಟೈಲ್ ಡೇ ಆಪುಂಡು ನಿಕ್ಲೆಗ್ ಮಲ್ತ 2 ನಿಕ್ಲೆ ಗೊತ್ತಾಪುಂಡು ಅದಮ್ಮ ತಿಂತೂಲೆ ಗೊತ್ತಾಪುಂಡು ವೈಟ್ ರೈಸ್ ಮನ್ಕೊಡೈಕ್ ವೈಟ್ ರೈಸ್ ಮಾಡ್ತಾರೆ ನಮ್ಮಗಿತ ವೈಟ್ ರೈಸ್ ಮಾಡ್ತಾರೆ ನಮ್ಮ ಬಾಯ್ಲ್ಡ್ ರೈಸ್ ಶೋಕ್ ಹಾಪುಂಡು ಗಂಜಿ ಬಾರಿ ಶೋಕ್ ಹಾಪುಂಡು ಜೋಕ್ಲೆಗ್ಲ ಎಡ್ಡೆ ಉಂಡು ಇಲ್ಲಿ ಮಾತ ತರಕಾರಿ ಉಂಡು ಜೋಕುಲು ತರಕಾರಿ ತಿಂಜೆರಡು ಇಂಚೆ ಮಂತ್ ಕೊರ್ಲಿ ಲಾಯ್ಕಡೆ ಬೆಲ್ಲ ಪೂರ ಪಾಡ್ದುಪ್ಪುನ ಇದ್ದಾರೆ ತೀಪೆ ಹಾಪುಂಡು ಖಾರ ಪುಳಿ ತೀಪೆ ಪೂರಲ್ಲ ಉಂಡು ಜೋಕುಲು ಇಷ್ಟಪಟ್ಟು ತಿನ್ಪೇರು ನಿಕಲ್ಲ 1 ಇಯರ್ದ ಮಿಕ್ಕದ ಜೋಕ್ಲೆ ಮನ್ಪುನ್ ಯಾನ್ 1 ಇಯರ್ದ ತಿರ್ತ ಜೋಕ್ಲು ಅಂತ ಖಾರ ತಿನ್ಪುನ್ ಕಮ್ಮಿ ಖಾರ ಜಾಸ್ತಿ ಕೊರ್ರಲ್ಲ ಬಲ್ಲಿ ನಿಜ ಸಲ ಫ್ರೈ ಬತ್ತಂಡು ಅಮ್ಮ ಎಂಚ ಮಲ್ಪೇರು ಬಂಡ ನೀರುಳ್ಳಿನ ಜಾಸ್ತಿ ಬೇಪೋಜೆರ ಅಂತ ಕರ್ಕುರ್ ತಿಕ್ಕುಲಕ್ಕ ಮಲ್ಪೇರು ಜಾಸ್ತಿ ಕೆಂಪಾಪಿನಟ್ಟೆಲ್ಲ ಫ್ರೈ ಮನ್ಪುಜೇರು ಅದ ಪಂಡ ತಿನ್ನಾಗ ನಿಕ್ಲೆಗ್ ಕರ್ಕುರ್ ತಿಕ್ಕೊಂಡತೆವ ಶೋಕ್ ಹಾಪುಂಡು ಬಾರಿ ಶೋಕ್ ಹಾಪುಂಡು ಓಕೆ ನಾನೈತೆ ಗ್ರೈಂಡ್ ಮಂದಿನ ಮಸಾಲನ ಐಟ್ ಒಂದು ತಯಾರಿ ಪುಪ್ಪುಂಡತೆ ಐಕ್ಲ ಒಂಚೂರು ನೀರು ಪಾಡೊಂದಿಲ್ಲ ಇರ್ತದೆ ನಮ್ಮ ಕುಕ್ಕರ್ ಮಾಲ ಪಾತಿರ್ಜಿ ಕುಕ್ಕರ್ ದಾಲ ಪಾತಿರ್ಜಿ ಕುಕ್ಕರ್ ಕಾರಿ ಮಲ್ಪುಂಡು ಮಾತ್ರ ಅದೇ ಇಂಗಂತೆ ಇಂಚ ಫ್ರೈ ಆಂಡ ಎಡ್ಡೆ ಹಾಪುಂಡು ಇಂಚ ಶೋಗುಡು ಫ್ರೈ ಆಂಡ ಎಡ್ಡೆ ಹಾಪುಂಡು ಟೇಸ್ಟ್ ಹಾಪುಂಡು ಟೇಸ್ಟ್ ಕೋರ್ದ ಗಸಿ ತಲಕ ತೋಜು ಕೋರ್ದ ಗಸಿ ಏರ್ ತಿನ್ಪುಂಡು ಏರ್ ತಿನ್ಪುಂಡು ತರಕಾರಿ ಅಂದ ಇಷ್ಟ ಹಾಪುಂಡತಿ ಎಂಕ್ ಮಾತ್ರ ನಿಕ್ಲೆ ಗೊತ್ತಿಜ್ಜಿ ಅಂದ್ರೆ ತಲೆ ಪೂರ ಬೇಳೆ ತೌತೆ ಪಂಕಿನ್ ನೀರುಳ್ಳಿ ಟೊಮೆಟೊ ಒಂಜಿ ಬಗ್ಗೆ ಪಾಟ್ರೆ ಇಜ್ಜತೆ ನೆಕ್ ಟೊಮೆಟೊ ದಾಲ ಪಾಟ್ರೆ ಅಂಚ ಕೆಲವು ಪೊರ್ತುಡು ಮಲ್ಪುವ ನೀವು ಕಜ್ಜಿಪು ಬೆಳ್ಳುಳ್ಳಿ ನೀರುಳ್ಳಿ ಪಾಡಂದಲ್ಲ ಒಂಜೊಂಜಿ ಪೊರ್ತು ಪುಡು ಆ ಪೊರ್ತುಗೆಂಗ್ಲು ಬೆಳ್ಳುಳ್ಳಿ ನೀರುಳ್ಳಿ ಪಾಡಂದೆಲ್ಲ ಕಚ್ಚಿ ಮಲ್ಪುವ ಅವಳ ಎಡ್ಡೆ ಹಾಪುಂಡು ಆಪ್ಷನ್ ಉಂಡು ನಿಕ್ಲೆಗ್ ತುಲೆ ಬೆಳ್ಳುಳ್ಳಿ ನೀರುಳ್ಳಿ ಕೆಲವರಿಗೆ ಪಂಡ ಕೆಲವು ಬ್ರಾಹ್ಮಣ್ಸ್ ಮತ್ತೆ ಬ್ರಾಹ್ಮಿನ್ಸ್ ಗೊತ್ತಿಪ್ಪುಡು ಹೆಚ್ಚಿನ ತಿನ್ಪುಜಿರತೆ ಬೆಳ್ಳುಳ್ಳಿ ನೀರುಳ್ಳಿ ಅಂದಂದ ಅವು ಪಂಡ ಕೆಲವರು ಅಕ್ಲ ಹತ್ತಿಡಲ್ಲ ಮೇತ ಇಂಚಲ ದರ್ಸಲ ಕೆಲವೊಂದೊಂಜಿ ಉಪವಾಸ ಬರ ಸಂಕಷ್ಟದ ಉಪವಾಸ ನಿಕ್ಲೆ ದಾಲ ಕಜಿಪು ಗೊತ್ತಾಯ್ತು ರುಚಿ ಅವಂದಿಜ್ಜಿ ಬಂದ ನಿಕ್ಲೆ ಬೆಳ್ಳುಳ್ಳಿ ನೀರುಳ್ಳಿ ಪಾಡಂದಲ್ಲ ಮಲ್ಪರ ಹಾಪುಂಡು
ಈ ನವರಾತ್ರಿ ದಪ್ಪಗೆ ಕೆಲವರ ಮಲ್ಪೋತೆ ನಮ್ಮ ಮಲ್ಪುವ ಅಂಚದ್ದು ಗೊತ್ತುಂಡಾರೆ ಈಗ ಅದಕ್ಕೋಸ್ಕರ ಪಂಜಿನಿಕ್ಲೆ ನವರಾತ್ರಿ ಒಂಜಿ ಒರಂಬ ದಿನ ಬೆಳ್ಳುಳ್ಳಿ ನೀರುಳ್ಳಿ ಪಾಡಂದೆ ಬೆಳ್ಳುಳ್ಳಿ ನೀರುಳ್ಳಿ ಪಾಡಂದೆ ನಮ್ಮ ಟೇಸ್ಟ್ ಆಪು ಮಕ್ಕ ಸಾಸಿವೆ ಎಲ್ಲ ಪಾಡುದ ಸಾಸಿವೆ ಬದಲಿಗೆ ಜೀರಿಗೆ ಮಾಡುವ ಅವಳ ಹಾಕುದು ನಮ್ಗೆ ಕೊಡ್ತು ಕೊಜ್ಜೋಡು ಮಾಡತ್ತೆ ಕೊದ್ದಿನತ್ತೆ ರೆಡಿ ತುಲೆ ಗೈಸ್ ಶೋಕದ ದೇವಸ್ಥಾನ ಸ್ಟೈಲ್ ದ ಕೊದ್ದೇಲ್ ಇಡೀಗ ರೆಡಿ ಆಂಡ್ ತುಲೆ ಪುಗೆಲ್ಲ ಬರೋದು ಸ್ಮೆಲ್ ನಿಕ್ಕುಳ್ಳದೆ ತೊನಲಿ ಬರೋದಿಕ್ಕೆ ಕಾಮೆಂಟ್ ಬಾಕ್ಸ್ ಅಲ್ಲಿ ಪಾಡ್ಲೆ ಗೈಸ್ ಎಂಚಾತ ಅನ್ಕೊಂಡ್ ನಿಕುಲ್ ಎಲ್ಲ ಡೋರ ಟ್ರೈ ಮಾಡ್ಲಿ ಮಲ್ಪುಲೆ ಮಸ್ತ್ ಶೋಕ ಆಪುಂಡು ಖಂಡಿತವಾದ್ಲ ತರಕಾರಿ ತಿನ್ನೋದ್ ನಕುಲ್ಲ ತಿನ್ಪಾರ ಆತೊಂಜಿ ಗ್ಯಾರಂಟಿ ಕೊರೋಲಿ ಆತೆಮ್ಮ ಹಂಚೆ ಸೊ ಆಡತೆ ಎಸ್ ನಾನು ವೈಟ್ ರೈಸ್ ಮಂತದ ಅಮ್ಮ ಒಂಜಿ ರಡ್ಡು ಒನ್ಪಿನ ಮಾತ್ರ ಬಾಕಿ ಅಂಚ ನನ್ನತ್ತೆ ಅಮ್ಮಗ್ ಮನಾರದ ಮರ್ದದ ಪ್ರಿಪರೇಷನ್ ಉಂಡು ಸೊ ನನ್ನತ್ತೆ ಆರ್ಡರ್ ಉಂಡು ಅಡೆ ಪೋರೆಂಡು ಆ ಇಲ್ಲ ಪೋರೆಂಡು ಅಮ್ಮನ ಡ್ಯೂಟಿ ಆಂಡ್ ಓಕೆ ಬಾಯ್ ಬಾಯ್ ಎಸ್ ಎಂಗಲ ಸಾನ್ವಿ ತುಲಿ ಲಕ್ಕ ಲಕ್ಕದ ಪಿ ಊರ್ದೊಂದು ನಿದ್ದೆ ಅಂಡಿ ಶಾನು ನಿದ್ದೆ ಅಂಡಿ ಆಂಡಿ ಸಾನ್ವಿ ಲಕ್ಕದ ಗೊಬ್ಬರ ಹೆಸರು ಮಂತೀನಿ ತಂದೆ ಪಿಪಿ ಮಲ್ಪಲಿ ಪಿಪಿ ಅವು ಏನೇ ಕನ್ನಡಿದತೆ ತುಂಡಾಂಡೆ ಏನ್ ತುಂಡ್ ಮಂತೀನಿ ಬಾಬಾನೇ ಶೇ ಆಯ್ತಾ ಕನ್ನಡಿದೆ ಇದ್ದಾರೆ ಅಂದೆ ಕೊಕ್ಕ ಉಂಡು ಕೊಕ್ಕ ಕೊಕ್ಕತೆ ಅವೆಂಚ ಪೋಪಿನೆಂಚ ತುಂಡಾಂಡೆ ಪೂರೆಲ್ಲ ತುಂಡು ಮಂದಾರ ಇರು ಪೂರೆಲ್ಲ ತುಂಡು ಮಂದಾರ ದೇಗ ತುಂಡು ಮಂದಿನ್ ಪೂರ ಪೂರ ಅದೇ ತುಂಡು ಮಂದಿನ್ ಹೌದಾದಿ ಓ ಪಕ್ಕಿ ಗಿಳಿಯತೆ ಬೂರಿ ಅವಳು ಅಜ್ಜಿನಿಲ್ಲಡು ಉಂಡತೆ ಅಜ್ಜಿನಿಲ್ಲಡು ಗಿಳಿ ಉಂಡತೆ ಹಾ ಶಕ್ ಯಾ ಗಿಳಿ ಶಕ್ ಬಾವ್ ಹಾಕ್ಪೋರ್ನೆ ಸಣ್ಣ ಬಬ್ಬಲ್ಲಕ್ಕದು ಗೊಬ್ಬೊಂದುಲೆ ಇರ್ತಲೆ ನನ್ನ ತೆರೆಗೆ ಪಿರೋಡ್ತಲೆ ಅವ್ಳು ರೈಸ್ ಕಂತಿದ್ದೆ ಅಂತ ಕೊರೋಡು ಸಣ್ಣ ಇನಿ ಪಂಪ್ಕಿನ್ ಕಜ್ ಪಾವೆ ಪಂಪ್ಕಿನ್ಲ ತೌತೆ ಲಾವೇರೆಗೆ ಇನಿ ಪಂಪ್ಕಿನ್ಲ ತೌತೆ ಲಾವೆ ಪೀಮ ಪೊಡೆ ಸನ್ನಿ ಇನಿ ತೌತೆಲ್ಲ ಪಂಪ್ಕಿನ್ ಲಾವೇರೆಗೆ ಆವತ್ತೆ ಮಮ್ಮಮ್ಗ ಆವತ್ತೆ ಆವ್ ಸನ್ಮಿಗೆ ತುಲೆ ಒಂದು ಬೆಚ್ಚ ಮಂದಿನ ತಾರದೆಣ್ಣೆ ಒಂದೇನೈತೆ ಪಾಡುಡರೆ ಈಗ ಲಕ್ಕಿ ಇರತ್ತೆ ಸೊ ಲಕ್ಕಿ ಬೊಕ್ಕ ಪಾಡ್ನದೆ ಪಂಡ ತರೆಕ್ ನೀ ಪಾರ್ ಜಪ್ಪ ದುಪ್ಪತ್ತೆ ಚಂಡಿ ಉಪ್ಪುಂಡು ಹೈಕೋಸ್ಕರ ಸರ್ ಎಣ್ಣೆ ಪಾಡ್ಗನೆ ಒಂದು ಎಣ್ಣೆ ಪಾಡ್ಗನೆ ಅಮ್ಮ ಎಂಚ ಎಣ್ಣೆ ಪಾಡ್ನು ಬಾಬದ ಮಂಡಿಗೆ ಅಂಚೆ ಪಾಡ್ನಿ ಇರ್ಬುಪ್ಪುನತೆ ಅದಾಗ ಎಂಚ ಬುಲ್ಪುನು ಪಾಡ್ಗತೆ ಚೂರು ಚೂರು ಪಾಡ್ಗೈ ಸನ್ವಿ ಬಾಬಾ ಯಾರು ಬರ್ತೀರಿ ಪಪ್ಪ ಆಗ್ತೀರಿ ಒಲ್ಲೇರು ಪಪ್ಪ ಸಾನ್ವಿ ಆ ಮುನ್ಪುನಾರ್ಲ ಪಾರ್ ಪೋಯಿರಡೆಗೆ ಪಪ್ಪ ಬರ್ತೀನ ತೂದು ಅತ್ತೆ ಸಾನ್ವಿ ಹಾ ತೂರ ಪಪ್ಪ ನಡಿ ಪಪ್ಪ ರೀ ಪಪ್ಪ ಇರು ಪಪ್ಪ ಲೈ ಅಲ್ಲೇ ಬರ್ತೀನಿ ಪಪ್ಪ ಚಟ ಮಾಡಿ ಪಪ್ಪಂದೇರಿಗೆ ಆಮೇರೆಗೆ ಸಾನ್ವಿ ಆಮೇರೆಗೆ ಬಕ್ಕ ಚಟ ಮಾಡಿ ದೊಡ್ಡ ಕೊಡ್ದು ಬಲ್ಲಿ ಬಲ್ಲಿ ದೊಡ್ಡ ಕಳ್ಳಿ ದೊಡ್ಡಾಗ ಹಾ ದಾದು ಚಟ ಮಾಡೈತೆ ದಾದ ಬನ್ನಿ ಚಟ ಮಾಡಿ ಬನ್ನಿ ಅನ್ನಿ ಚಟ ಮಾಡಿ ಬಚ್ಚ ರಾಜ್ಯರೇ ಕೊರ್ಲೆ ಚಾಪರ್ರೆ ಕೊರ್ಲೆ ಜಾಗ ಹಾ ಕೊರ್ಲೆ ಹಾ ಒಂದು ಪಾರ್ಸಲ್ ಉಂಡು ಇತ್ತ ಬರ್ತೀನ ಜಸ್ಟ್ ಬರ್ತೀನಿ ಪಾರ್ಸಲ್ ಅರಲ್ಲ ತಂಪೋಲೆ ಇಂಚಿ ಪೋಸ್ಟ್ಗೂ ಪೋಸ್ಟ್ಗೆ ತಂಪೋಲೆ ಅದೇ ಪೋಸ್ಟ್ ಕೊಂಡ್ರೆ ಬರಬಾರ ಇದೆ ಸ್ಕೂಟರ್ போயா ಸ್ಕೂಟರ್ போಲೆ ಸೀರೆ ಒಡ್ಕೋಡಂ போಲೆ ರೇನ್ ನಿನ್ನೆ ಕೊರ್ನೆ ಅದು ಒಡುಕೊಂಡೆ ಆ
ಅಜ್ಜಾಗೋರಿ ಚಟ್ಟಂಬಡೆ ಅಜ್ಜಾಗೋರಿಯರ ಅಮ್ಮೇರಿಗ ಆಡಲ್ಪ ಸಾಮಿ ಗೊಣಸ್ ಮಾತ ಕೊರ್ದು ಮಾಮ್ಸ್ ಕಿಚನ್ ಗೆ ಬತ್ತೆ ದಾಪಣ್ಣ ನಂಕ್ ಮನಾರದ ಮರ್ದದ ಆರ್ಡರ್ ಉಂಡು ಸೊ 2 kg ಆರ್ಡರ್ ಉಂಡು ಅದಕ್ಕೋಸ್ಕರ ಅಮ್ಮ ಬಾಲೆನ್ ತಗೊಂಡ್ಲೇರ ಎಂಕ್ಲಿಂಚೇನೆ ಟೈಮ್ ಅಡ್ಜಸ್ಟ್ ಮಂತೊಂದಲ್ಲ ಎಂಕ್ಲಿಗಿತ್ತೆ ದಾದಾತನ್ ಪಂಡ ಬೇಲೆಗ್ ಜನ ಬೋಡು ಗೈಸ್ ಜನ ತಿಕ್ಕೊಂದಿಜ್ಜೇರು ನಿಕ್ಲಿಗ್ ಎರಗಾಂಡಲ ಗುರ್ತೆತ್ತಂಡ ನಮ್ಮ ಮುಟ್ಟಡ್ ಮುಲ್ಕಿಕಿನಿ ಗೊಳ್ಳಿ ಸುತ್ತು ತಕ್ಕಲು ಗುರ್ತೆತ್ತಂಡ ಎರಾಂಡಲ ಬೇಲೆಗ್ ಟ್ರೈ ಮಂತು ಅಂತಾರಡ ಇಂಚ ಹೌಸ್ ವೈಫ್ ನಾಕುಲ್ ಪುರ ಟ್ರೈ ಮಂತು ಅಂತಾರಡ ಸೊ ಎಂಕ್ಲೆಗ್ ಅರ್ಜೆಂಟ್ ಎಂಕ್ಲೆಗ್ ಬೇಲೆಗ್ ಜನ ಬೋರ್ಡು ನಮ್ಮ ಮಾಮ್ಸ್ ಕಿಚನ್ ನಂಬರ್ ಉಂಡತೆ ಆಯ್ಕೆ ನಿಕುಲ್ ಪರ್ಸನಲ್ ಆಸ್ ಮೆಸೇಜ್ ಮಂತದ ಕೇನೊಲಿ ಶೇರ್ ಮನ್ಪ್ಲೆ ನಮ್ಮ ಉದ್ದೇಶ ಈತೆ ಗೈಸ್ ಜೋಕ್ಲೆಗ್ ನಮ್ಮರ್ದೆ ಎಡ್ಡೆ ಫುಡ್ಡೆ ತಿಕ್ಕೋಡು ಅಂಚೆನೆ ನಂಗೆ 4 ಜನಕ್ಕೆ ಹೆಲ್ಪ್ ಆಪುಂಡ ನಮ್ಮ ಗ್ಯಾರಂಟಿ ನಮ್ಮಲ ಆಕಲೆಗ್ ಬೇಲೆ ಕೊರ್ಪ ನೆಕ್ಕೋಸ್ಕರ ಇಂಕ್ಲ ಅಮ್ಮಗ್ಲ ಟೈಮ್ ಯಾವೊಂದಿಜ್ಜಿ ಅಂಚಾದ ವೀಕ್ಲಿ 2 ವಿಡಿಯೋಸ್ ಮಾತ್ರ ಪಾಡೊಂದ್ರೆ ನೆಕ್ಲೆ ಗೊತ್ತಾದಿಪ್ಪು ಸೋಮವಾರ ಬಕ ಶುಕ್ರವಾರ ಮಾತ್ರ ಬೂರೊಂದುಂಡು ಏರಾಡಲ ನಂಕ ಬೇಲೆಗ್ ಮಿನಿ ಜನ ತಿಕ್ಕಿಯರ್ಡ ಹೆಂಕ ಆರಾಮ್ಸೆ ವಿಡಿಯೋಸ್ ಮನ್ಪೊಲಿ ತೆಂಚ ಅತನ್ ಬಂಡ ಮಾತಲ ಮೇಲ್ಮೇಲೆ ಅತನ್ ಸಾನ್ವಿ ಬಾಬಲ ಎಲ್ಲಿಯತೆ ಅಂಚ ದರೆಲ್ಲ ತಗೊಂಡು ಪೋಡ ಆಪುಂಡ ಆರ್ನನೆ ಹೈಯೆಸ್ಟ್ ಬೇಲೆ ಇತ್ತೆ ಅಂಚ ತೂಲೆ ನಿಕ್ಲೆಗ್ ಸುತ್ತಮುತ್ತಡ್ ಗುರ್ತ ನಮ್ಮನ್ ಕಾಂಟ್ಯಾಕ್ಟ್ ಆರೆ ಪನ್ಲೆ ಸದ್ಯಗ್ ನಂಕ್ 1 ಜನ ಬೋಡು ತಗೊಂದುಲ್ಲ ಮುಲ್ಪಲ ಮುಲ್ ಬಟ್ ಪೂರಾ ಬೇಲೆ ಬೋಂದುಲ್ಲೆ ರಂಚ ಅದ್ ಬಾರಿ ಕಷ್ಟ ಆತಂಡೆ ಸೊ ಗೊತ್ತಿತ್ತಂಡ ಪನೋಲಿ ನಿಕ್ಲೆಗ್ ಇತ್ತೆ ನಮ್ಮ ರಪ ಅಮ್ಮಗ್ ರೆಡಿ ಮಂತ್ ಕೊರ್ಕ ಮನಾರ ಮರ್ದಗ್ ಬೋಡಿತಿನ ತಾರೈ ಅಂಚನೆ ಬೆಲ್ಲ ಅಂಚನೆ ನೀರುಳ್ಳಿ ಒಂದಿನ ಪೂರ ಐತೆ ರೆಡಿ ಮಂತ್ ದಿಯರೆಂಡು ರಪ ಒಂದಿನ ಪೂರ ರೆಡಿ ಮಂತ್ ಇದು ಸಾನಿ ನಡೆಗ್ ಪೋಯಿ ನಮ್ಮ ವಾಲೆ ಬೆಲ್ಲಡಿ ಪೂಜಿ ನಮ್ಮ ನಾರ್ಮಲ್ ಬೆಲ್ಲ ಪುಂಡ ತೈಟ್ ಈತ್ ಕಜ ಉಪ್ಪುಂಡು ಸೊ నేను ಅರ್ಥ ಪಾಡ್ಜಿಡ ಮಸ್ತ್ ಪ್ರಾಬ್ಲಮ್ ಅದಕ್ಕೋಸ್ಕರ ಎಂಗಳು ಬೆಚ್ಚ ಮಂತದ ನೀರು ಮಂತದ ಅರ್ಥದ ನಿಕ್ಲೆ ಕೊರ್ಪುನು ತುಲೆ ತೂಂದು ಉಪ್ಪರ್ ನಿಕುಲ್ ಬೆಲ್ಲಡೊಂಜಿ ಏತ್ ನರಕ ಉಪ್ಪುಂಡು ಏತ್ ಕಜ ಉಪ್ಪುಂಡು ತೂಂದು ಉಪ್ಪರ್ ನಿಕ್ಲೆ ಮೂಲ ಗೊತ್ತಾದಿಪ್ಪು ತುಲೆ ಪೂರ ರೆಡಿ ಪೂರ ಮಲ್ತಿದ್ದಾಂಡೆ ನನ್ನ ಅಮ್ಮ ಬದು ಮಲ್ಪುನೇ ಒಂಜಿ ಬಾಕಿ ಇಪ್ಪುನಾತೆ ಎಂಗಲ ಸಾನುವಿಗೆ ಮೈಕ್ ಬೋರ್ಡ್ಗೆ ಅಂಚ ಒಯ್ದೆ ತೊಂದಿ ಎತ್ತುಲೆ ಆರೆ ನಾಡೊಂಬತ್ತೀರು ಮಸ್ತ್ ಪೊಡ್ತಾಡತೆ ಅಂಚ ಅದ್ ನಾಡೊಂಬತ್ತೀರತೆ ಸಾನ್ವಿ ದೊಡ್ಡ ನಟ್ಟು ಗಬ್ಬಿಯಾರಿ ಅಂಡ್ ಏತ್ ಗಬ್ಬಿಯಾರಿ ಆಲ್ಮೋಸ್ಟ್ ಮಾತ ಬೇಲೆ ಲಾಂಡ್ ಗೈಸ್ ನನತೆ ಸಾನ್ವಿಗೆ ಬೈಯದಲ್ಲ ತಿನ್ರದಲ್ಲ ಕೊರಡು ಓ ಫುಡ್ ಪಂಡ ನಾರ್ಮಲ್ ಅದು ಬಜಿಲೆ ಕೊರ್ಪಿನಿ ಅಂತಪ್ಪ ಬಜಿಲೆ ನೀರು ಪಾಡ್ದು ಒಂಚೂರು ಖರ್ಜೂರ ಚೂರು ಕಲ್ಸೆಕರೆ ಚೂರು ಪೇರು ಅಂಚೆ ನಮ್ಮ ಮಲ್ಪನ ನಟ್ಸ್ ಪ್ರೋಟೀನ್ ಪೌಡರ್ ಪಾಡ್ದು ಕೊರ್ಪಿನಿ ಮಸ್ತ್ ವಿಡಿಯೋ ತೋಜಾದೆ ನಾನು ಅವೇನು ಮಲ್ಪಲೆ ಮಸ್ತ್ ವೇಟ್ ಗೇನ್ ಆಪುಂಡು ಜೋಕುಲ್ನ ಬಯ್ಯ ಲೈಟ್ ಫುಡ್ ಅವಲ ಒಂಜಿ 4 ಪೊಡ್ತು ಕೊರಿಯರ್ಡ ಮಸ್ತ್ ಎಡ್ಡೆ ಬೊಕ ನೈಟ್ ರೈಸ್ ಕೊರಿಯರ್ಡ ಹಾಂಡ್ ಸೊ ಆತೆ ನಡುಟೆ ಅಂತಾಲ ಅಂಚಿನದಲ್ಲ ಕೆಲವರ ಫ್ರೂಟ್ಸ್ ಕೊರ್ಪೆ ಬೊಕ ಅಂಚಿನ ವಿಶೇಷ ಗಡಿ ಕೊರೊಂದುಪ್ಪುಜಿ ಬೊಕ ಇತ್ತೆ ಫೀಡಿಂಗ್ ಒಂತೆ ಕಮ್ಮಿ ಮಲ್ದೆ ಫೀಡಿಂಗ್ ಕಮ್ಮಿ ಮಲ್ದಿಂದ ಪಂಡ ಸಾನ್ವಿಗೆ ನಾನು 2 ವರ್ಷ ಬರ್ತೇನೆ ಸೊ ನೈಟ್ ಮಾತ್ರ ಕೊರಡು ಬಂದು ಉಲ್ಲ ಅದಕ್ಕೋಸ್ಕರ ಮಾರ್ನಿಂಗ್ ಕಾಣಿ ಲಕ್ಕಿ ಪೆಟ್ಟಿಗೆ ಸಾನ್ವಿಗಿತ್ತೆ ಫೀಡ್ ಮನ್ಪೂಜಿ ಮಾರ್ನಿಂಗ್ ಅರೆಗೆ ಇನ್ನಿಕ್ಲೆ ತೋಚ್ಪಾಯ್ತಲೆ ಅಂದ್ರೆ ಮರ್ದು ಕೊರಿಯೆ ನೆಕ್ಸ್ಟ್ ನೀರ್ ದೋಸೆ ಕೊರಿಯೆ ಅಂಚೆ ನೆಕ್ಸ್ಟ್ ಒಣಸ್ ಕೊರಿಯೆ ಲಕ್ಕಿ ಬೆಟ್ಟಿಗೆ ಜೊತ್ತಿತ್ತೇರು ಅರೆಗ್ಲ ಬಂಜಿ ಗಟ್ಟಿ ಇಪ್ಪುಂಡಿತ್ತೆ ಅಂಚ ಅದು ನೆನಪಾಪುಜಿ ಬೊಕ್ಕ ನೆಕ್ಸ್ಟ್ ಮಧ್ಯಾಹ್ನದ ಬೊಕ್ಕ ಒಂತೆ ಗೊಬ್ಬೊಂದು ಉಪ್ಪೇರು ಗೊಬ್ಬೊಂದು ಬೊಕ್ಕ ಕೇನ್ ವೇರು ಫೀಡ್ ಮನ್ಪು ಪನ್ಪೇರು ಸೊ ಅದಕ್ಕೋಸ್ಕರ ಒಂಜಿ ಪೊರ್ತು ಮಧ್ಯಾಹ್ನದ ಒಂಜಿ ಪೊರ್ತುಡು ಯಾನ್ ಅರೆ ಕೊರ್ಪೆ ಒಂಜಿ 3 to 3:30 ದಂಚಿ ಕೊರ್ಪೆ ಯಾನ್ ಅರೆಗ್ ಅಲ್ತ್ ಬೊಕ್ಕ ಡೈರೆಕ್ಟ್ ನೈಟೇ ಕೊರ್ರೆ ಪುಪ್ಪುನು ಅರೆಗ್ ಮಣಸ್ಪುರ ಆಯ್ ಬೊಕ್ಕ ನೈಟೇ ಕೊರ್ಪಿನ ಒಂಜಿ ರೂಟೀನ್ ಮಲ್ತೊಂದುಲ್ಲೆ ಅಕುಲ್ ಕೇನ್ ವೇರು
ಕೊರ್ಲೆ ಫೀಡ್ ಮಂತ್ಲಿ ಪನ್ಪೇರು ಬಟ್ ನಮ್ಮ ದಾದಾಂಡಲ ಡೈವರ್ಟ್ ಮಂತೊಂದು ಪೊಡ್ತಲಿ ಇತ್ತೆಲ ಕೇಂಡೇರು ದಪಡೇನಂತೂ ಒಂದು ಮಸ್ತ್ ಪೊಡ್ತಾ ಆದಿತ್ತಂಡೆ ಸೊ ಬತ್ತ ಕೇನಿ ಫೀಡ್ ಮಂತ್ ಪಂದ್ ಐಕ್ ಅರೆಗೋಸ್ಕರ ಇತ್ತೆ ಐಕೋಸ್ಕರ ಏನಿತ್ತೆ ಇಂದೇನ್ ಗಮಟೆ ಪುನ್ ಪ್ರಕೊರ್ದು ಡೈವರ್ಟ್ ಮಂತದೆ ಅಂಚನೆ ಡೈವರ್ಟ್ ಮಂತೊಂದು ಪೊಡತ್ತಂದೆ ಬೇತೆ ಆಪ್ಷನ್ ಇಜ್ಜಿನಂಕ ಬಕ್ಕ ಅವೇ ಪನ್ಲಕ ಮಸ್ತ್ ಕೈಪದ ಪುರ ಕೇನುನೇ ಇಜ್ಜಿ ಪನ್ಪಿನ ಲೆವೆಲ್ಗ್ ಪೋಯಿನಾಗ ಆ ಕೈಪದೇನ್ ಪುರ ಮುಟ್ಟಾವಡು ನಮ್ಮ ನಿಪ್ಪಿಲ್ಗ್ ಇತ್ತೆ ತೂಕ ಸಾನ್ವಿಗ್ ಒಂಜಿ ರೆಡ್ಡರ ವರ್ಷ ಕೊರಡೊಂದುಲ್ಲೆ ತೂಕ ದಾದಾಪುನಂದ್ ಪಂದ್ ಐಕೋಸ್ಕರನೇ ಮಸ್ತ್ ಕಮ್ಮಿ ಮಲ್ತೊಂಬೈದೆ ಆತೆ ಅಕಲ್ ಕೇನ್ನಾಗ ಅಕಲ್ನ ಒಟ್ರಾಸ ಬಂಜಿ ಗಟ್ಟಿ ಆದಿಪ್ಪೋಡು ಕೇನ್ ಎರಡಲ್ಲ ಒಂಚೂರು ನೀರ್ ಕೊರ್ಪಿನಾನ ಒಂಚೂರು ಜ್ಯೂಸ್ ಕೊರ್ಪಿನಾನ ಮಲ್ಪೋಡು ಆತೆ ಅಂಚ ಸಾನ್ವಿನ ರೂಟೀನ್ ಇನಿಕೀತೆ ಯಾವಂದೆ ನೋಡು ಗೈಸ್ ನನ್ನ ಸೇಮ್ ಅಂಚಿನ ವಿಶೇಷ ರೂಟೀನ್ ದಾಲಿಜ ನನಗೊಬ್ಬೊಂದು ಇಪ್ಪೇರು ಸೊ ತೂಕ ನನ್ನ ನೆಕ್ಸ್ಟ್ ವಿಡಿಯೋಡು ದಾದ ಕಂಟೆಂಟ್ ತಿಕ್ಕೊಂಡು ತೂಕ ಇಂಥ ವಿಡಿಯೋ ಇಷ್ಟ ಆದಿತ್ತಂದ್ರೆ ಪ್ಲೀಸ್ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಮಂತ್ಲೆ ಆಚೆ ಕಮೆಂಟ್ ಮಂತ್ಲೆ ದಾಲ ಕ್ವೆರೀಸ್ ಇತ್ತಂದ್ರೆ ಕೇನ್ಲೆ ಸೊ ಈ ಟೈಮ್ ಮನೋನು ಇಂಥ ವ್ಲಾಗ್ ನಿಡೆಗೆ ಏನ್ ಮನ್ಪುಗ ನೆಕ್ಸ್ಟ್ ಸಲ ಆಗತ್ತೆ ಸ್ಟೇ ಟ್ಯೂನ್ ಟಾಟಾ ಬಾಯ್ ಸಾನ್ವಿ ಟಾಟಾ ಅನ್ಪ್ಲೆ ಇಂಚಿ ಬಲಿ ಟಾಟಾ ಅನ್ಪ್ಲೆ ಗೈಸ್ ನಕ್ಲೆ ಟಾಟಾ ಬಾಯ್ ಬಾಯ್ ಬಾಯ್